ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಏಪಲ ಕುಷ್ಟು ಪ್ಲೇ ಏಪಲ ತಿಳಿತು ಗೈಸ್. ಸುಮಾರು ದಿನ ಅಂಡು ನಮ್ಮ ಒಂದು ಜ್ಯೂಸ್ ಮನ್ಪಾನೆ ಅಂಚೆ ನಮ್ಮ ಜ್ಯೂಸ್ ಮನ್ಪುಗಡದು ಬರ್ತಾನೆ ಗೈಸ್. ಅಂಚನೆ ದಾಯ್ತ ಜ್ಯೂಸ್ ಮಾಡೋದು ಎಂಕಿ ಗೊತ್ತುಜಿ ಇತ್ತ ಅಂಗಡಿಗೆ ಹೋದು ಎತ್ತನ ಕೊಂತು ಜ್ಯೂಸ್ ಮನ್ಪುಡು ಗೈಸ್. ದಾಯ್ತ ಮಾಡದು ತೂಕ ವಾ ಜ್ಯೂಸ್ ಮನ್ಪುಣ ತೂಕ ಗೈಸ್ ಬಲೆ ದಾಯ್ತ ಮಾಡದು ತೂಕ ಗೈಸ್ ಒಂದು ದೊಡ್ಡದು ಕಾಪಳೆ ಪೋದು ಅಂಗಡಿಗೆ ಹೋದು ಎತ್ತೊಂದು ಬರ್ತದೆ ಜ್ಯೂಸ್ ಮನ್ಪುಗ. ಜ್ಯೂಸ್ ಪರ್ಕ ಚೂರು ದೊಂಬುಂಡು ದೊಂಬುದ ಪೆಟ್ಟಿಡು ನಮ್ಮ ಒಂದು ಜ್ಯೂಸ್ ಪರ್ಕ ಗೈಸ್ ಚೂರು ಹೊಡ್ದು ಕಾಪಳೆ. A few moments later. ಯಾನಿ ಎಕ್ಕಡ ಪಂಡೆ ಜ್ಯೂಸ್ ಮನ್ಪುಗಂಡದು ಜ್ಯೂಸ್ ಬೊಡ್ಚಿ ಮಿಲ್ಕ್ ಶೇಕ್ ಮನ್ಪುಗ. ಮಿಲ್ಕ್ ಶೇಕ್ ಮಂತಲ್ಲ ಚೂರು ಬಂಜಿಂಜುಂಡು ಆಂಡ ನಮ್ಮ ಮಿಲ್ಕ್ ಶೇಕ್ ಓವು ಮನ್ಪುಣ ಪಂಡ ನಬಾಟಿ ದಕಲ್ನ ಒಂಜಿ ಬಿಸ್ಕೆಟ್ ದಂಚಿನ ಒಂಜಿ ಮಂಚುಂಡು ನೆತ್ತದಿರಿದು ನಮ್ಮ ಒಂಜಿ ಕಿಡ್ಲಾಯನ ಮಿಲ್ಕ್ ಶೇಕ್ ಮನ್ಪುಗ. ವಾ ರೀತಿರು ಆಪ್ನ ಗೊತ್ತು ವಾ ರೀತಿರು ಟೇಸ್ಟ್ ಉಂಡು ತೂಕ ಬಲೆ ಪೋದು ನಮ್ಮ ಮಿಲ್ಕ್ ಶೇಕ್ ಮನ್ಪುಗ ಗೈಸ್ ಬಲೆ. ಇನಿತಲ ಹೋಗಿ ನಮ್ಮ ದಾಯ್ತ ಮನ್ಪುಗ ಪಂಡ ಮಿಲ್ಕ್ ಶೇಕ್ ಮನ್ಪುಗ ಗೈಸ್. ಒಯ್ತ ಮಿಲ್ಕ್ ಶೇಕ್ ಪಂಡ ನಿಕ್ಕಿಳೆ ತೂಲೆ ಗೈಸ್. ನಬಾಟಿ ದಕಲ್ನ ಒಂಜಿ ಬಿಸ್ಕೆಟ್ ದ ರೀತಿದ ಒಂಜಿ ಮಂಚತ್ತು ನಬಾಟಿ ನೆತ್ತ ನಮ್ಮ ಒಂಜಿ ಕಿಡಿಲಾಯನ ಮಿಲ್ಕ್ ಶೇಕ್ ಮನ್ಪುಗ ಗೈಸ್ ಬಲೆ. ನಮ್ಮ ಸಿಂಪಲ್ ಆಯ್ನ ಮಿಲ್ಕ್ ಶೇಕ್ ದಾಯ್ತ ಮಂದ ಪಾಡ್ಪಂಡ ಮಿಲ್ಕ್ ಬುಕ್ಕ ಈ ಬಿಸ್ಕೆಟ್ ಐಡುದಕ್ಕೆ ದಾಯ್ತ ಬಂದ ಸಕ್ಕರೆ ಚೂರು ಪಾಡ ತೂಕ ವಾ ರೀತಿ ಟೇಸ್ಟ್ ಬರ್ಕೊಂಡು ತೂಕ ಗೈಸ್. ಪೋಯತ ಪೋದು ನಮ್ಮ ಮಿಲ್ಕ್ ಶೇಕ್ ಮನ್ಪುಗ ಗೈಸ್ ಸ್ಟಾರ್ಟ್ ಮನ್ಪುಗತ ಗೈಸ್ ಬಲೆ. ಅಂಚನೆ ನಬಾಟಿ ದಕ್ನ ಬಿಸ್ಕೆಟ್ ಮೂಲುಂಡು ಬುಕ್ಕ ಮಿಲ್ಮ ದಕ್ನ ಪೇರು ಮೂಲುಂಡು ಸಕ್ಕರೆ ಮೂಲುಂಡು ಬುಕ್ಕ ಮಿಕ್ಸಿದ ಜಾರ್ ಉಂಡು. ನಮ್ಮ ಎಲ್ಲಿಯ ಜಾರ್ದ ತೊಂಡೆ ಭಯಂಕರದ ಮಿಕ್ಸ್ ಆವಡತ್ತ ಈಗ ಎಲ್ಲಿಯ ಜಾರ್ದ ತೊಂಡ ಎಡ್ದುಕ ನಮ್ಮ ಸ್ಟಾರ್ಟ್ ಮನ್ಪುಗ ಫಸ್ಟ್ ಏನ್ ಪ್ಯಾಕೆಟ್ ಪರಿಪುಗ ಗೈಸ್ ಬಲೆ. ಈ ನಬಾಟಿ ದಕ್ನ ಬಿಸ್ಕೆಟ್ 5 ಪ್ಯಾಕೆಟ್ ಇತ್ತು. ಈ ಪ್ಯಾಕೆಟ್ ಒಂಜಿಗೆ ₹5 ಇರ್ಪುಂಡು ಗೈಸ್. ಅಡಿಪೊಲಿನ ಬಿಸ್ಕೆಟ್ ಉಂದು. ಈ ಬಿಸ್ಕೆಟ್ ಹಿಡಿದು 4 ಪ್ಯಾಕೆಟ್ ನಮ್ಮ ಪರಿತ್ತದು ನಿಕ್ಕು ಪಾಡ್ಯ. ಈ 5 ಪ್ಯಾಕೆಟ್ ಬಿಸ್ಕೆಟ್ನ ಈ ಜಾರ್ದೊಲೆ ಪಾಡ್ಕ ಗೈಸ್. ಜಾರದುಲೆ ಪಾಡ್ದಂಡ ಗೈಸ್. ಐದು ದುಕ್ಕನ ನೆಕ್ ಚೂರು ಸಕ್ಕರೆ ಪಾಡ್ಕ ತುಲೆ ಗೈಸ್. ಐದು ದುಕ್ಕ ನಮ್ಮ ಸಕ್ಕರೆ ಪಾಡ್ಯ ಚೂರು ಸಕ್ಕರೆ ಪಾಡ್ಲೆ ಚೀಪೆ ಓಡೆನತ್ತು ಪಾಡ್ಲೆ ಸಕ್ಕರೆ ಪಾಡ್ನ ಹಿಡಿದು ದಾಯ್ದು ಮಾಡ್ಬಿಟ್ಟು ಬಂಡ ನಮಗೆ ಐಟು ಮಿಲ್ಮ ಪೇರುಂಡದ ನಮ್ಮ ಇನ್ನು ಮಿಲ್ಕ್ ಶೇಕ್ ಮನ್ ಪೇರು ಒಪ್ಪಣತ್ತ ಐಕ್ ನಮ್ಮ ಮಿಲ್ಮದಕ್ಲ ಪೇರುಂಡು. ಈ ಪೇರಿನ ಪ್ಯಾಕೆಟ್ ಪಡಿತು ನೆಕ್ ಪಾಡ್ಲೆ ಗೈಸ್. ನಮ್ಗೆ ಚೂರು ಓಡೆ ದಿಂಜೆ ಹೊಡ್ಚಿ ಯಾರು A few moments later. ನಮ್ಮ ನಬಾಟಿದ ಬಿಸ್ಕೆಟ್ ಪಾರ್ದು ನಮ್ಮ ಒಂದು ಮಿಲ್ಕ್ ಶೇಕ್ ಮಂತ ಅಂಡ್ ಮಿಕ್ಸಿರ್ ಕಡೆದಾಂಡ್ ನನ್ನ ವಾ ರೀತಿ ಬತ್ತಂಡು ಗೊತ್ತುಜಿ ವಾ ರೀತಿ ಟೇಸ್ಟ್ ಉಂಡು ಗೊತ್ತುಜಿ. ಫಸ್ಟ್ ಮುಚ್ಚಳಿದೆತ್ತದು ನಮ್ಮ ಗ್ಲಾಸ್ಗೆ ಮೈಪುಗ ವಾ ರೀತಿ ಟೇಸ್ಟ್ ತೂಕ ಗೈಸ್. ಮುಚ್ಚಳಿದೆತ್ತಾಂಡು ತುಲೆ ನಿಕೀಳೆ ತುಲೆ ಗೈಸ್. ನಮ್ಮಂದೇನು ಗ್ಲಾಸ್ಗೆ ಮೈಪುಗ ಬಲೆ ಟಾನ್ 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 ಟಾ ಅಡ್ಡಿಪೊಲಿ ಆತನ ಗೈಸ್. ತುಣನೇ ಆಸೆ ಹಾಕೊಂಡು ಪರದೂಕ ವಾ ರೀತಿ ಉಂಡು ಚೂರು ಮಿಕ್ಸ್ ಮಾಡ್ಬೇಕ ಟಾನ್ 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 ನಮ್ಗೆ ಸ್ಪೂನ್ పొడిచి ವಾರಿತ್ರಿ ಟೇಸ್ಟ್ ಉಂಡು ತೂಕ ಗೈಸ್. ನಮ್ಮ ನಬಾಟಿದ ಬಿಸ್ಕೆಟ್ದ ಮಿಲ್ಕ್ ಶೇಕ್ ಗೈಸ್ ವಾರಿತ್ರಿ ಟೇಸ್ಟ್ ಉಂಡು ತೂಕ ಗೈಸ್. ನಮ್ಮ ಮಿಲ್ಕ್ ಶೇಕ್ ರೆಡಿ ಆತನ ಗೈಸ್. ವಾ ರೀತಿ ಉಂಡು ಹೊರತುಯ್ಯ ಅಡ್ಡಿಪೊಲಿತ್ತೀನಿ ನಾನು ಹೊರ ತೂಕ ಗೈಸ್. ಅರ್ಜೆಂಟ್ ಅನ್ನೋ ಚೂರು ತುಯ್ಯ ಅಡ್ಡಿಪೊಲಿತ್ತೀನಿ ಗೈಸ್. ತುಲೆ ಮಿಲ್ಕ್ ಶೇಕ್ ಅಡ್ಡಿಪೊಳಿತೆ ನಾನು ಈತು ಉಂಟ ಮಾತ್ರ ಮಿಲ್ಕ್ ಶೇಕ್ ಇಡುವೆ ಅಡ್ಡಿಪೊಳಿ ಗೈಸ್. ಸಿಂಪಲ್ ಆಯ್ನ ಮಿಲ್ಕ್ ಶೇಕ್ ಗೈಸ್. ಅಂತಾನೆ ವಿಡಿಯೋಸ್ ಲೈಕ್ ಮಾಡ್ಬಿಳೆ ಶೇರ್ ಮಾಡ್ಬಿಳೆ ಕಮೆಂಟ್ ಮಾಡ್ಬಿಳೆ ಸಬ್ಸ್ಕ್ರೈಬ್ ಅನ್ ಗಿಟ್ಟಿದ್ದಾನೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಳೆ ಯಾರು ಪೂರೆಗ್ಲ ನಬಾಟಿ ಮಿಲ್ಕ್ ಶೇಕ್ ಗುಡ್ ಬೈ ಬೇಡದು ಎಲ್ಲದಕ್ಕ ಗೈಸ್. ಬೈ ಬೈ.